ಮಾತ್ರಗಳ ನಮಸ್ಕಾರ ಯಾನಿನಿ ಬೆಂಗಳೂರು ಕಾಸರಗೋಡು ಪೋಂದುಲ್ಲ ಎನ್ನ ತರವಡುಗು ಪಂಡ ಎನ್ನ ಊರೇ ಅವಳು ಎಂಕಲ್ನ ಜಾಗಡು ನಾಗಗ ಪೇರು ಮೈಪಂಜ ಕಾರ್ಯಕ್ರಮ ನಾಗರ ಪಂಚಮಿದ ಪ್ರಕಾರ ಸೊ ಐಕ್ ಆ ಒಂಜಿ ಕಾರ್ಯಕ್ರಮಕ್ಕೆ ಎಲ್ಲ ಭಾಗ್ಯ ಒಂದಿಲ್ಲ ಅಂಚೆ ಏನೈತೆ ಬಸ್ಟ್ ಬರ್ತಂದು ಪೋಂದುಲ್ಲೈತೆ ಬಸ್ಟ್ ಒಂಜಿ ಎಡ್ಡೆ ನಿದ್ರೆ ಬರ್ತಂಡೆ ಇತ್ತೆ ಮಾರ್ನಿಂಗ್ ಆಡು ಏನು ಜತ್ತೊಂದುಲ್ಲ ಇತ್ತೆ ತೊಕ್ಕೊಡುಗು ಎತ್ತೊಂದು ಉಂಡು ಅಲ್ಪದಕ್ಕೆ ಏನು ಕಾಸರಗೋಡುಗು ಎನ್ನ ಊರಿಗೂ ಪೋಂದುಲ್ಲ ಓಕೆ ಫೈನಲಿ ಯಾನಿ ಊರಿಗೆತ್ತಿಯ ಇತ್ತೇನು ಬನ ತಡೆತ್ತಿಯ ಇತ್ತೆ ಬನನು ಪೂರ ಕ್ಲೀನ್ ಮಂತ್ ದೀತೆರು ಇತ್ತೆ ಭಟ್ರಲ ಬತ್ತೇರು ನನಂತ ಕಾರ್ಯಕ್ರಮ ಪಂಡ ಭಟ್ರನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಭಟ್ರೇ ಮನ್ಪುಣೆ ಭಟ್ರ ಬತ್ತದ ಸೋಕುಡೆ ಐನ ನಾಗನ ಕಟ್ಟೆನ ಪೂರ ಕ್ಲೀನ್ ಮನ್ಪೇರುಂಡು ಬಟ್ ಇಂಕ್ಲೆಗೆ ಪ್ರವೇಶ ಇಜ್ಜಿ ಸೊ ಆರೇ ಬತ್ತದ ಐನು ಪೂರ ಕ್ಲೀನ್ ಮಂತದ್ದು ಐನು ಪೂರ ದಿಕ್ಕದು ಶುದ್ಧ ಮನ್ಪೇರು ಬುಕ್ಕ ಆರ್ನ ಕ್ರಮ ಪ್ರಕಾರ ಆರು ಪೂಜೆಗೆ ಶುರು ಮನ್ಪೇರು ಈ ನಾಗನ ಕಟ್ಟೆ ಎನ್ನ ಇಂಕಲ್ನ ಜಾಗಡೇ ಉಳ್ಳಾಯನೆ ಪಂಡ ಜಾಗದ ನಾಗ ದೈವ ಒಂದು ಅಂಚತೆಕ್ಕೆ ಜಾಸ್ತಿ ಜನ ಎಲ್ಲ ಬರ್ಪಿಯರು ಜಾಗ ಇಡುತ್ತನಾಗ್ಲಿ ಮಾತ್ರ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಭಾಗ್ಯ ಒಂದಲ್ಲನೆ ಅಂಚತೆ ಭಟ್ರಿತೆ ದೀಪ ಬೆಳಗಿಸ ಒಂದುಂಡು ಅಂದ ಬೆಲೆ ಪೂರ ಕ್ಲಿಯರ್ ಆದನ ಮಂತು ಅಂತಾರೆ ಅದಂಗ್ಲ ಫುಲ್ ಆದ ಹಾಂ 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 ದೀಪನ ಬೆಳಗಿದ ಗಣಪತಿ ದೇವರಿಗೆ ಒಂಜಿ ಹರಿತಾರೆ ದೀಯರುಂಡು ಐದು ಬುಕ್ಕ ಕೊಂತ ನಂಚಿನ ಪೇರು ಬುಕ್ಕ ಬೊಂಡ ಪೂರ ಅಭಿಷೇಕ ಮನ್ಪೇರು ಎಂಕ್ಲನ ಜಾಗಡೆ ಪಂಡ ಮುಲ್ಪ ನಾಗರ ಪಂಚಮಿಗೆ ಬುಕ್ಕ ಪರ್ಬಗು ಬುಕ್ಕ ಪತ್ತನಾಜಿಗೆ ಪ್ರತಿ ವರ್ಷಲ ಎಂಕ್ಲಗೆ ಆಚರಣೆ ಮಂತುವ ಇಂಥ ನಾಗರ ಪಂಚಮಿದ ಕಾರ್ಯಕ್ರಮ ನೆಕ್ಸ್ಟ್ದ ಬರ್ಪಣ ಪರ್ಬದ ಕಾರ್ಯಕ್ರಮಗಳ ನಾಗ ಒಂಜಿ ತಂಬಿಲದ ಏರ್ಪಾಡ್ಲ ಮನ್ಪು ಎಂಕ್ಲ ಸೊ ಇಂಚಿನ ಪುರ ಆಚರಣೆಗಳು ಬಾರಿ ಒಂಜಿ ಖುಷಿ ಆಪುಂಡು ಅಪಗ ಆತು ದೂರದ್ದು ಬತ್ತದ ದಿಕ್ಕೊಂಜಿ ನಮ್ಮೊಂಜಿ ಭಾಗ್ಯ ಆಪುನಂಡ ಅವೊಂಜಿ ಪೋರ್ಲೇತ ಪ್ರತಿ ಟೈಮುಡು ಮನ್ಪುಣಗ ಜೋರು ಬರ್ಸ ಬರ್ಪುಂಡು ಬಟ್ ಈ ಸರ್ತಿ ಬರ್ಸದಲ್ಲ ಬತ್ತಜಿ ದೇವೇರ್ನೊಂಜಿ ಅನುಗ್ರಹಳ ಎಂಕ್ಲ ಮಿತ್ತು ಉಂಡು ಸೊ ಅಂಚದು ಅವಳ ಒಂಜಿ ಸೌಭಾಗ್ಯನೆಂದೇ ಪನೊಳಿ ಬೊಕ್ಕ ಕೆಲವು ತಿಕ್ಕಡು ಕೆಲವು ಕ್ರಮಕ್ಕಳ ಪುರಪುಂಡು ಇಂದು ಎಂಕಲ್ನ ರೀತಿದ ಒಂಜಿ ಕ್ರಮ ಕೆಲವೊಂಜಿ ನಾಗನ ಕಟ್ಟೆಡು ಪುರ ಅಗ್ಲವೈನಂಜಿ ಕ್ರಮಕ್ಕಳು ಪುರ ಉಪ್ಪುಂಡು ಸೊ ಮುಲ್ಪ ಈ ಒಂಜಿ ಭಟ್ರಿ ಈ ರೀತಿಯ ಕ್ರಮಗಳನ್ನು ಮಂತೊಂದುಂಡು ಈ ವಿಡಿಯೋನು ಏರು ಪೂರ ತೊಗೊಂದುಲ್ಲೆರ ನಿಗ್ಲೆಗ್ಲ ಈ ನಾಗದೇವಿಯರು ನಿಗ್ಲೆಗ್ಲ ಒಂಜಿ ಆಶೀರ್ವಾದ ಮಲ್ಪಡು ನಿಗ್ಲೆಗ್ಲ ಆರೋಗ್ಯ ಐಶ್ವರ್ಯ ಪೂರ ನಿಗ್ಲೆಗ್ಲ ತಿಕ್ಕಾಡು ಅಂಚನೆ ಎಂಕೊಂಜಿ ಸಪೋರ್ಟ್ ಮನ್ಪಳೆ ಈ ವಿಡಿಯೋಗೆ ಆಯ್ನಾತ್ ಲೈಕ್ ಕೊರ್ಲೆ ಆಯ್ನಾತ್ ಶೇರ್ ಮನ್ಪಳೆ ಆಯ್ನಾತ್ ಸಬ್ಸ್ಕ್ರೈಬ್ ಕೂಡ ಮನ್ಪಡೆ ನಿಗ್ಲ ಫ್ರೆಂಡ್ಸ್ಗಾಡೋ ನಿಗ್ಲ ಫ್ಯಾಮಿಲಿಗಾಡೋ ಪೂರ ಜನಕ್ಲ ಶೇರ್ ಮಂತದ್ದು ಆಯ್ನಾತ್ ಬೇಗ ಒಂಜಿ ಯಶಸ್ವಿ ಮಂತ್ ಕೊರ್ಲೆ ಎಂದು ನಿಗ್ಲಾಡ ಏನಕ್ಕೆ ಏನಂದುಲ್ಲೆ ಸುಮಾರು ತೆತ್ತು ಮತ್ತೆ ಭಟ್ರ ಪೂಜೆಗೆ ಶುರು ಮಂತಂದುಳ್ಳೇರೆ ಆರ್ನ ಕ್ರಮಟ್ಟು
ಮತ್ತು ಮೈನ್ ಅದು ನಾಗದೇವರಿಗೆ ಪೇರು ಮೈತಂದುಲ್ಲೇರು ಕೊಂತನಂಚಿನ ಪೂರ ಜನತ ಪೇರ್ಲ ಈ ದೇವರಿಗೆ ಅಭಿಷೇಕ ಮಂತಂದುಲ್ಲೇರು ದಿನಪುರ ತೂಪುನ ಒಂಜಿ ಭಾರಿ ಒಂಜಿ ಪೊರ್ಲು. അവളുണ്ട്. ಇದು ಅವು ಪಗ್ಗೆಲೆ ನಾಗ ಬೊಂಡ ಅಭಿಷೇಕ ಮಂತ್ನಾಗ ಬರಟ್ಟೊಂಜಿ ಉಚ್ಚುಲ ಬರೋದುಂಟು ಪಂಡ ಪಗೆಲೆವು ಮರಿಯತ್ತಿ ಸೊ ಅವಳ ನಿಗ್ಲಿಗೆ ತೋಜದುಂಡು ತುಲೆ. ഇങ്ങോട്ട് മിത്തത്തല്ല എന്താ ಜನ ಕರ್ಕೊಡ್ತಾರೆ ಜನ ಇಂಕಂಡ ಏನೋ ಉರಿಯಾಂಡ ಇನ್ನೊಂದು ಜನ ಸಿಕ್ಕಿನ ಅಯ್ಯೋ ಕುಡ್ಲ ಒಂದಿಕ್ಕಿನ ಆಗ ಅವಳು ನಮ್ಮ ಕ್ಯಾನ್ಸಲ್ ಆಗ್ತಾನೆ ಇಂಥ ಇಕ್ಕಂತ ಜನ
ಹ್ಞೂ आरत करा मात्र ಇರುತ್ತೆ ಫ್ರೆಂಡ್ಸ್ ಎಂಕ್ಲಿನಲ್ಲ ನಾಗದೇವರಿಗೆ ಪೇರು ಮೈಂತಿನಂಚಿನ ಈ ಕಾರ್ಯಕ್ರಮನು. ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಕೊರಲಿ ಅಂಚನೆ ನಿಂಕ್ಲ ಫ್ರೆಂಡ್ಸಿಗೆ ಕೂಡ ಶೇರ್ ಮಾಡ್ಬಿಡಿ, ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ. ಹೊಸ ಹೊಸ ವೀಡಿಯೋನ ಪಾಡೊಂದು ಉಪ್ಪು ಎಂಕ್ಲ ಇಂಚನೆ ನಿಂಕ್ಲು ತೂವೊಂದೇ ಬೋರ್ಡು. ಥ್ಯಾಂಕ್ ಯು.